Aba, aba. Berapa? Aba. We see in Bangu to see our Hello friends, ಮಾತ್ರ ನಮಸ್ಕಾರ ಎಂಚರ ಮಾತೆಲ್ಲ ತುಲ ಎಂಕ್ ನೋಡ್ರೆ ಸಿಕ್ಕಾಪಟ್ಟೆ ಬರ್ಷ ಪಂಡ ಬರ್ಷ ಬತ್ತದ ಇಡೀ ಹೊಸರಾತಂದು ಒಂಜಿ ರೌಂಡ್ ತೂಂದು ಬರ್ಕ ಎಂಚು ಓಳೆ ಪೂರ ದಾಯ್ತ ಪೂರ ವರ್ಷ ಬತ್ತಂದು ಎಂಚಿನ ಪೂರ ಜಲಪಾತ ಕೃಷಿ ಸೃಷ್ಟಿ ಆತನ ತುಕ ಅದವಂಗು ತುಳೆ ಮಳೆ ಸಿಕ್ಕಾಪಟ್ಟೆ ಬರ್ಷ ಬತ್ತದು ಮಳೆ ಫುಲ್ಲು ನೀರಾತನ ಎಂಕ್ಲ ಈ ಒಂಜಿ ತೋಡು ಪಂಡಂದು ಸೊರಂಗದ ಬರ್ಪಣಂಚಿನ ನೀರು ಮಳೆ ಫುಲ್ ಹೊಸರಾತಲು ಮಮ್ಮಿ పోతాలి ಬರ ಪಳಬೇಕು ఉందో ಮುಳಂಚ ಜಿಜಿ ಹೋಗಲ್ಲ ತುಳೆ ಮುಳಂಚದ ನೀರು ಪೂರ పోന്നുండు ಪಂಡ ಬರ್ಸ ಬತ್ತಂಡ ಫುಲ್ ಹೊಸರಾತಲು ಪಂಡ ನಾ ತುಳೆ ಇಂಕ್ಲ ತೋಟಡು ಜಾಯ್ಕಾಯಿ ಇತ್ತೆ ಫುಲ್ ಬುಳೆತ್ತಂಡು ಪಂಡ ಕೊಯ್ಯರ ಆತ ನಾವು ಅದೊಂದು ಮೂಲೆಲ ನೀರು ಆತ ಇಲ್ಲ ತೋಟಡೆ ಫುಲ್ಲು ನೀರು ತುಲೆ ಮೂಲೆಲ ಸಿಕ್ಕಾಪಟ್ಟೆ ನೀರು പോകുന്നുണ്ട് ಈ ಕೆರೆ ಕಣಿಟ್ಟು ಫುಲ್ಲು ನೀರು ಆತ ಫುಲ್ಲು ಅದ ಮೂಲೆಲ ನೀರು ಆತಂದು ತೋಟ ಫುಲ್ಲು ನೀರು ಆತಂದು ಮಮ್ಮಿ ಇಲ್ಲಲ್ಲ ಮಮ್ಮಿ ಬರ್ತಾಳಿತ್ತೆ ಮಮ್ಮ ಜೀಜಿ ತೊಗೊಂಡಾರ ಅಲ್ಪ ಏತು ಜೀಜಿ ಆತನ ಅಬ್ಬಾ ಇಂದ ತುಲ ಮುಲ್ಪದಲ್ಲ ಒಂಜಿ ತುಲ ಇಂದ ಉಮ್ಮಿ ಅಬ್ಬ ಫಿಶ್ ತುಲ ಫಿಶ್ ಬಂದಿನ ಬಾಬಾ ಬಾಬಾ ಏತು ಫಿಶ್ ತುಲ ಬಾ ತುಲ ಮೀನುಗಳು ಪೂರ ಪಿದೆ ಬರ್ತದಲ್ಲ ನೀರು ಜಾಸ್ತಿನೇ ಬಾಯ್ತಾ ಬಿಡಂಡ ಫಿಶ್ ಪೂರ ಇಂಚು ಬರ್ತದ ತುಳೆ ಮೂಳೆ ಈ ರೀತಿದ ಒಂಜಿ ಫುಲ್ ನೀರು ಇರ್ಕದಿಲ್ಲ ಫುಲ್ಲ ಅದು ಒಂದು ಹಂಚಿದ ಹಂಚಿ ಬರ್ತದ ಮುಳುದಕ್ಕ ದಾಯ್ತನುಕ ಮುಳುದ ದಾಯ್ತನುಕ ಇಂದ ಮುಳು ಪೆಲಕ್ಕ ಅದನ್ನಲ್ಲ ಸಿಕ್ಕಾಪಟ್ಟೆ ಪಳಕ್ಕ ಇದಿಲ್ಲ ಇಂದ ಅವಪ್ಪ ಯಾವ ಪಳಕ್ಕ ಇರೋದು ಇಂದ ಮೂಲದಿಲ್ಲ ನೀರು ಸಿಕ್ಕಾಪಟ್ಟೆ ಬರ್ತನಪ್ಪ ಬಾಬಾ ಜೀಜಿ ಬರ್ತನಪ್ಪ ಬಾಬಾ ಜೀಜಿ ಬರ್ತವ ಅದು ಜೀಜಿ ಇಂದ ಪಾಪ ಜಲಪಾತ ಫುಲ್ಲು ನೀರು ಹಾಕಿರೋದು ಹಂಗ ಒಂದಪ್ಪ ಒಳ್ಳೆ ತೋಟಡೆ ಫುಲ್ಲು ಒಂಜಿ ರೌಂಡ್ പോകുന്നില്ല ಅಂಕಳ ಪಂಡ ಇತ್ತ ಚೂರು ಬರ್ಸ ಬಿಡ್ತಿಲ್ಲ ಬಿಡೋದಿಲ್ಲ ಮೂಳ ನೀರು ಆತನ ಬಾ ಸಿಕ್ಕಾಪಟ್ಟೆ ನೀರು ಆತದ ಜೀಜಿ ಆದ್ರಲ್ಲ ಬಾ ಇಂದ ಇಲ್ಲ ಅದ ಮುಳ್ಳೆಲ್ಲ ಜೀಜಿ ಆದ್ರಲ್ಲ ಮೂಳದಕ್ಕ ಮೂಳದ ಸೈಡ್ ವರಕ್ಕ ಇಂದೋ ಅಲ್ಪದಲ್ಲ ಬಾ ಇಂದ ಮುಳ್ದು ಇಂದ ಬಾ ಮೂಳ ಎಲ್ಲ ನೀರು ಬರ್ತದೆ ನಾಯಿ ಬಾಗಿ ಕಮಾನ್ ಇಂದ ಮೂಳಂಚಾಲು
ಮೂಳೆಂಚಾದು ಮೂಳೆಂದ ಮುಲ್ಪಳ ಆತನಿಲ್ಲ ಇಂದ ತೋಟಡೆ ಫುಲ್ಲು ನೀರು ಆತದೆ ಬರ್ಸೋದು ಸಿಕ್ಕ ಬಟ್ಟೆ ಬರ್ಸ ಅದಂಗ ಇಂದ ಅಪ್ಪ ಇಂದ ಮಾಡ್ತದಲ್ಲ ಈಗ ಕಟ್ಟಡದಲ್ಲ ಸಿಕ್ಕಾಪಟ್ಟೆ ನೀರು ಹಾಕಿನಪ್ಪ ಅಪ್ಪ ഇതെന്ത് പറയാ എനിക്ക് ഇല്ലതാ തിരുത്തല് ഇത് പങ്കോ എന്താ 30 കിലോ അപ്പോൾ 20 കിലോ ഇതപ്പോൾ ತಿರತ್ತ ಫ್ರೆಂಡ್ಸ್ ಎಂಕಲ ಒಂಜಿ ಇಲ್ಲದ ಕೈತ್ತಲೆ ಈ ಒಂಜಿ ಬರ್ಸಗು ಏತ್ ಪೂರ ನೀರು ಬತ್ತನು ಪಂಡ ಹೊಸರಾತನು ಸೊ ಈ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಕ್ಲೆ ವರ್ಷಲ ಹತ್ತಿಕೊಂಡು ಪಂಡ ಮರಿಯಾಳದ ಟೈಮ್ ಇಡು ಇಂಚಿನ ಪೂರ ಎಲ್ಲೆಲ್ಲ ಜಲಪಾತಗಳು ಪೂರ ಎಂಕಲ್ನ ಕೈ ಇಲ್ಲದ ಕೈತ್ತಲೆ ತೀರದಿಕೊಂಡು ಓಕೆನಾ ಅದವಂಗು ಬಾಯ್ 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 ಸೊ ಎಂಕಲ್ ಈ ಒಂದು ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕಲ ವಿಡಿಯೋಗೆ ಒಂದು ಲೈಕ್ ಕೊರಲಿ ಅಂತ ಎಂಕಲ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ